ಕುಲಿಕಲಿಗೆ ಅಥವಾ ಆತ್ಮಗ ನಮ್ಮ ಆಣೆ ಭಾಷೆ ಕೊರ್ದು ಅವೇನು ನಡಪವಂದೆ ಇತ್ತಂಡ ಅವು ನಮ್ಮನ್ನು ಮನಿಪಂದೆ ಬುಡ್ಪನ ಇಂಚಿನ ಸರ್ವಸ್ವ ಅಮ್ಮಗ ಜೋಕುಲೆ ಸರ್ವಸ್ವ ಪಂದ ಶೂಟಿಂಗ್ ಅಂಚನೆ ಮೂವಿ ಪಂಡ ಮಸ್ತ್ ಕ್ರೇಜ್ ಇಪ್ಪುಂಡು ಅಂಚಾದ ಆಲ್ ಅಕ್ಕಯ್ಯಮ್ಮ ಆ ಮಗಳಿಗೋಸ್ಕರ ಈ ನಮ್ಮತ ಆಣೆ ಭಾಷೆ ಆತ್ಮದೊಟ್ಟಿಗೂ ಕೊರ್ಪೊಲು ಎಂಚಾಂಡಲ ಯಾನ್ ಇಲ್ಲಗ ಸೇರುಡು ಪಂದ್ ಮನಿ ಪಂದ ಒಂಜೊಂಜಿ ಹೆಜ್ಜೆ ದೀಪುಲು ಪೋಡಿಗೆ ಅವರ ಸ್ಟಾರ್ಟ್ ಆಪುಂಡು ಅಲ್ಲಿಗ ಒಂಜಿ ಕಡೆಟ್ ತರ ಮಾತೆರಿಗ್ಲ ರಕ್ಷಿತ್ ಟಾಕ್ಸ್ಗ್ ಮಾತೆರಿಗ್ಲ ಸೊಲ್ಮೇಲು ಮಸ್ತ್ ದಿನಟ್ ಎನ್ನ ಚಾನಲ್ ರಿಕ್ವೆಸ್ಟ್ ಬೈ ದಿನಂಚಿತ್ನ ವಿಡಿಯೋ ಪಂಡ ಹಾರರ್ ಸ್ಟೋರಿ ಪನ್ಲೆ ಪಂದ್ ಇನಿತ ವಿಡಿಯೋನು ಯಾನ್ ಹಾರರ್ ಸ್ಟೋರಿ ಪತೊಂದೆ ಪೊಯ್ದ ಲೇಸ್ ಗೇಟ್ ಸ್ಟಾರ್ಟ್ ಮಲ್ಪುಗ ಇನಿತ ವಿಡಿಯೋನು ಈ ದೆವ್ವ ಭೂತ ಪಿಶಾಚಿ ಒಂದು ಪುರ ನಿಜನ ಈ ದಿಗ್ಬಂಧನ ಮಾತ ನಡಪುಂಡ ಕುಲಿಕಲಿಗೆ ಅಥವಾ ಆತ್ಮಗ ನಮ್ಮ ಆಣೆ ಭಾಷೆ ಕೊರ್ದು ಅವೇನು ನಡಪವಂದೆ ಇತ್ತಂಡ ಅವು ನಮ್ಮನ್ನು ಮನಿಪಂದೆ ಬುಡ್ಪನ ಇಂಚಿನಾನೆ ಒಂಜಿ ಕುಲೆಕ್ ಅಥವಾ ಆತ್ಮಗ ಆಣೆ ಭಾಷೆ ಕೊರ್ದು ಅವೇನು ನಡಪವಂದೆ ಇತ್ತಿನ ಒಂಜಿ ಸ್ಟೋರಿನ ನಿಗಲೆದುರ್ಡು ಯಾನಿನಿ ಪಂಡ್ರೆಗೆ ಬೊಯ್ದ ಸೊ ಮಿಸ್ ಮಲ್ಪಂದ ಎಂಡ್ ಮುಟ ಲಾಗನ್ ತೋಲಿ ಒಂದೊಂಜಿ ನಿಜವಾಯಿನ ಘಟನೆ ಈ ಘಟನೆ ಎಂಕ್ ಏರ್ ಪಂತಿನಿ ಪಂಡ ಎನ್ನ ಕ್ಲೋಸ್ ಫ್ರೆಂಡ್ ಆಯ್ನ ಚಿತ್ನ ಎನ್ನ ಬೆಸ್ಟ್ ಫ್ರೆಂಡ್ ಪಂತಿನ ಈ ಘಟನೆ ಆದು ಇರುವ 30 ವರ್ಷ ಕರಿಂಡ ಈ ಇರುವ 30 ವರ್ಷ ಆತಿನ ಒಂಜಿ ನಿಜವಾಯಿನ ಘಟನೆ ಓಲ್ ನಡತಂಡು ಪನ್ಪುನ ನಿಗಲ್ನ ಕ್ವಶನ್ಗ್ ಎನ್ನ ಆನ್ಸರ್ ನಾಗನಹಳ್ಳಿ ಪಂಡ ಮೂಡಬಾಗಿಲ ತಾಲೂಕಿಗೂ ಲೊಕೇಟ್ ಹಾಕೊಂಡು ಇತ್ತೆ ರಿಯಲ್ ಸ್ಟೋರಿಗೂ ಬರ್ಕ ನಾಗನಹಳ್ಳಿ ಪಂದ ಒಂಜಿ ಕಿನ್ಯ ಗ್ರಾಮಡ್ ಈ ದೇವಸ್ಥಾನದ ಎದುರುಡು ಪೂ ಮಾರೊಂದು ಜೀವನ ಸಾಗಿಸೊಂದಿತ್ತಿನ ಒಂಜಿ ಪುಂಜು ಪಂಡ ಅವು ಈ ಅಕ್ಕಮ್ಮಯ್ಯ ಪಂದ ಈ ಅಕ್ಕಮ್ಮಯ್ಯಗ ಒಟ್ಟುಗು 3 ಜನ ಜೋಕುಲಿಪ್ಪೇರು 2 ಜನ ಪುಂಜೋಕುಲು ಪದ್ಮ ಅಂಚನೆ ಯಶೋಧ ಪಂದ್ ಅಂಚನೆ ಒರಿ ಆಣಮಗೆ ವೀರಭದ್ರ ಪಂದ್ ಈ ಅಕ್ಕಮ್ಮಯ್ಯ ಏತು ಬಂಗ ಆಂಡಲ ಜೋಕ್ಲಿಗ್ ಒಂಜಿ ಶಾಲೆ ಕಡಬುಡವಂದೆ ಇತ್ತಿಜೇರು ಕಿನ್ಯ ಪ್ರಾಯಡ್ ಕಣನೆ ಸೈತಿತ್ತೇರು ಏತು ಬಂಗಡ ಜೋಕ್ಲಿನ ಸಾಂಕ್ವೇರು ಪಂಡ ಈ ಜೋಕ್ಲಿಗ್ ಅಮ್ಮ ಸರ್ವಸ್ವ ಅಮ್ಮಗ ಜೋಕ್ಲೆ ಸರ್ವಸ್ವ ಪಂದ್ ಒಂಜಿ ಕಿನ್ಯ ಮಟ್ಟದ ಬಡ ಕುಟುಂಬಡ್ ಈ ಕುಲೆಕುಲು ಆತ್ಮಲು ಎಂಚ ಬತ್ತದು ಸೇರಿಯರು ಅವೇನ್ ಪೂರ ನಿಕ್ಲಿಗ ರಿಯಲ್ ಸ್ಟೋರಿ ಇನಿತ ಲಾಗಡ್ ಇನಿತ ವಿಡಿಯೋನು ಫುಲ್ ಎಂಡ್ ಮುಟ ತೊಲೆ ಎಂಚ ಕುಲೆಕುಲು ಆತ್ಮಲು ಈ ಬಡ ಕುಟುಂಬನು ಸೇರಿಯರು ಪಂತ್ ಈ ಅಕ್ಕಯ್ಯಮ್ಮಗ 3 ಜನ ಜೋಕುಲಿಪುವೆರತ ಐಟ್ ಪದ್ಮ 10ನೇ ಕ್ಲಾಸ್ ಅಂಚನೆ ಯಶೋಧ 2ನೇ ಕ್ಲಾಸ್ ಅಂಚನೆ ವೀರಭದ್ರ 5ನೇ ಕ್ಲಾಸ್ ಸ್ಟಡಿ ಮಂತೊಂದಿಪ್ಪೇರು ಮೊಗಲು ಮಾತೆಲ್ಲ ಒಟ್ಟಿಗೆ ಶಾಲೆಗೆ ಪೋಪೇರು ಶಾಲೆಗೆ ಪೋದು ಪದ್ಮ ಕ್ಲಾಸ್ ರೂಮ್ ಎಂಟ್ರಿ ಆಗಿ ಕೂಡ್ಲೆ ಅಲ್ಲ ಫ್ರೆಂಡ್ಸ್ ಮಾತ ಪನ್ಪುನ ಮಾತೆರ್ಲ ಒಂಜಿ ಕೆರೆ ಕಟ್ಟೆಡು ಶೂಟಿಂಗ್ ಆವೊಂದುಂಡು ಮೂವಿ ಆವೊಂದುಂಡು ಪಂದ್ ಈ ಬೇಸಿಕಾದ ಈ ಪದ್ಮಗ್ ಶೂಟಿಂಗ್ ಅಂಚನೆ ಮೂವಿ ಪಂಡ ಮಸ್ತ್ ಕ್ರೇಜ್ ಇಪ್ಪುಂಡು ಅಂಚಾದ ಆಲ್ ಕ್ಲಾಸ್ ರೂಮ್ ಕ್ಲಾಸ್ ಎಂಡ್ ಡೌನ್ ಮುಟ್ಟ ವೇಟ್ ಮಂತೊಂದಿಪ್ಪೋಲು ಈ ಹೀರೋಯಿನ್ ಏರು ಪಂದ್ ಅಲ್ಲಿಗ್ ಕುತೂಹಲ ಅಂಚನೆ ಕ್ಯೂರಿಯಾಸಿಟಿ ತಡೆಯರ ಆಪುಚಿ ಅಂಚನೆ ಕ್ಲಾಸ್ ರೂಮ್ ಮುಗ್ಗಿ ಕೋಡ್ಲೆ ಅಲ್ನ ಮಿಗ್ಗೆಗ್ ಅಂಚನೆ ಮಿಗ್ದಿಗ್ ಪಣಂದೆ ಸೀದಾ ಫ್ರೆಂಡ್ಸ್ ನೊಟ್ಟಿಗೂ ಕೆರೆ ಕಟ್ಟಿಗೂ ಶೂಟಿಂಗ್ ಬಂದು ಪೋಪುಳು ಅಂಚ ಇಂಚ ಪಂದ್ ಶಾಲೆ ಮುಗ್ಗಿಂಡು ಶಾಲೆಗೂ ಮುಗಿದಾಯ್ ಬೊಕ್ಕ ಈ ಪದ್ಮನ ಮಿಗ್ದಿ ಅಂಚನೆ ಮಿಗ್ಗಿ ಪದ್ಮ ಅಕ್ಕಗೋಸ್ಕರ ಮಸ್ತ್ ವೇಟ್ ಮಂತೊಂದಿಪ್ಪುವಿರು ಮಸ್ತ್ ವೇಟ್ ಮಂತದು ಕಾತು ಅಕ್ಕ ಬರಂದಿನ ತೂದು ಎಂಕ್ಲಿಯರ್ ತುಂಬೆ ದಾದನ ಇಲ್ಲಗ ಪೋದಿಪ್ಪೋಲು ಪಂದ್ ಅಕುಲ್ಲ ಇಲ್ಲದಂಚಿ ಮೋನೆ ಪಾಡ್ದು ಪೋಪೆ ಇಂಚಿ ಪದ್ಮ ಈ ಪದ್ಮ ಅಗಲ್ನ ಫ್ರೆಂಡ್ಸ್ ನಗೊಳೊಟ್ಟಿಗೂ ಸೇರ್ದು ಮಸ್ತ್ ಶೂಟಿಂಗ್ ದೊಟ್ಟಿಗೂ ಇನ್ವಾಲ್ವ್ ಆದಿಪ್ಪೋಲು ಇನ್ವಾಲ್ವ್ ಆದ್ ಈ ಪೊರ್ತು ಪೋಯಿನಾನೆ ಅಲೆಗ್ ಗೊತ್ತಾಪುಚಿ ಫ್ರೆಂಡ್ಸ್ ನಗೊಳೊಟ್ಟಿಗೂ ಸೇರ್ದು ಜಾಲಿ ಮಂತೊಂದಿಪ್ಪೋಲು ಫ್ರೆಂಡ್ಸ್ ಮತ ಪನ್ಪೇರು ನನ ಪೋಯಿ ಪೊರ್ತಾಂಡು ಕತ್ತಲ ಒಂದ್ ಬತ್ತಂಡು ಮಸ್ತ್ ಬಂಗ ಹಾಪುಂಡು ಕತ್ತಲ ನಗ ಪೋಯರ ಪಂದ್ ಈ ಪದ್ಮ ಏತ ಪಂಡಲ ಯಾನ್ ಬರ್ಪುಜಿ ಈ ಮೂವಿ ಎಂಚ ಉಪ್ಪುಂಡು ಅಂಚನೆ ಮೂವಿ ಎಂಡ್ ಮುಟ ಇಂಕ ತೂವೋಡು ಹೀರೋ ಹೀರೋಯಿನ್ ಹೀರೋಯಿನ್ ಒಟ್ಟುಗಿ ಅನ್ನೋ ಫೋಟೋ ದೆತ್ತದೇ ಬರ್ಪುನು
ಅಂಚನೆ ಪ್ಯಾಕಪ್ ಎಂಚ ಮಲ್ಪೆರು ಅವೇನ್ ಪೂರ ಮುಗಿದಾಯ್ ಬುಕ್ಕನೆ ಅವೇನ್ ಪೂರ ತೂದೆ ಬರ್ಪುನ ಪಂದ್ ಫ್ರೆಂಡ್ಸ್ ನಗ್ಲೆಗ್ ಪನ್ಪುಲ್. ಈ ಫ್ರೆಂಡ್ಸ್ ನಗಲು ರಿಕ್ವೆಸ್ಟ್ ಮಲ್ಪುನಾತ್ ರಿಕ್ವೆಸ್ಟ್ ಮಂತದ್ ಪದ್ಮಗೋಸ್ಕರ ನೆಕ್ಸ್ಟ್ ಅಲ್ಪಡ್ದು ಸೀದಾ ಇಲ್ಲದಂಚಿ ಪೋಪೆರು. ಶೂಟಿಂಗ್ ಮತ ಮುಗಿನಾಗನೆ ಟೈಮ್ 7:30 ಗಂಟೆ 2 ಗಂಟೆ ಆದಿಪ್ಪುಂಡು. ಈ ಶೂಟಿಂಗ್ ದ ಗುಂಗುದ ಉಲೈಡೆ ಇತ್ತಿನ ಈ ಪದ್ಮಗ್ ಪಿದೈ ಬತ್ತದ ತೂನಗ ಫುಲ್ ಕತ್ತಲೆ ಆದಿಪ್ಪುಂಡು. ತುಂಬೆ ಈ ಪದ್ಮಗ್ ಕತ್ತಲೆ ಪಂಡ ಮಸ್ತ್ ಪೋಡಿಗೆ ಇಪ್ಪುಂಡು. ಆಂಡಲ ಈ ಕೆರೆ ಕಟ್ಟದ ಆಲದ ಮರದ ತಿರ್ತಡು ಪೋಡಿಯೊಂದೇ ಹೆಜ್ಜೆ ದೀಪಲು. ಪೋಡಿಯೊಂದು ಒಂಜೊಂಜೆ ಹೆಜ್ಜೆ ದೀನಾಗ ಅಲ್ಲಿಗ್ ಏರ ನಡತೊಂದು ಪೋಯ್ಲೆಕ ಅನಿಸುಂಡು. ಅಂಚನೆ ಒಂತೆ ಪೊರ್ತು ದುಂಬು ಪೋಯಿನಾಗ ಅಲ್ಲಿಗ್ ಗೆಜ್ಜೆ ಸೌಂಡ್ ಕೇಳುಂಡು. ಮಸ್ತ್ ಪೋಡಿಗೆ ಆಪುನ ಪದ್ಮಗ್ ಏನ ಮಲ್ಪುನ ಬಂದೆ ಗೊತ್ತಾಪುಜಿ. ಎಂಚಾಂಡಲ ಯಾನ್ ಇಲ್ಲಗ್ ಸೇರುಡು ಪಂದ್ ಮನಿ ಪಂದೆ ಒಂಜೊಂಜೆ ಹೆಜ್ಜೆ ದೀಪುಳು. ಒಂತೆ ಪೊರ್ತು ಸೌಂಡ್ ಕೇನೊಂದಿಪ್ಪುಂಡು ಬಲ ಪದ್ಮ ಇಡೆ ಬಲ ಪಂದ್ ಏರ ಲೆತ್ತಿಲೆಕ ಸೌಂಡ್ ಕೇನುಂಡು. ದುಮ್ ಪೋಯ್ಲೆಕ ಕೇವಲ ಸೌಂಡ್ ಕೇನೊಂದಿತ್ತಿನ ಈ ಪದ್ಮಗ್ ಒಂಜಿ ದೃಶ್ಯನೇ ತೋಜುಂಡು. ಏರ ಇತ್ತಿಲೆಕ ಏರ ಕೈಟ್ ಲೆತ್ತಿಲೆಕ ಈ ಪದ್ಮಗ್ ಕೇನುಂಡು. ಈ ಪದ್ಮಗ್ ದಾದ ಮಲ್ಪುನು ಗೊತ್ತಾಪುಜಿ. ಮೇ ಮತ ಶಿವರಿಂಗಾರ ಸ್ಟಾರ್ಟ್ ಆಪುಂಡು ಮಸ್ತ್ ಪೋಡಿಗೆ ಅವರ ಸ್ಟಾರ್ಟ್ ಆಪುಂಡು. ಅಲ್ಲಿಗ್ ಒಂಜಿ ಕಡೆಟ್ ನೆರಳು ತೋಜುಂಡು. ಆ ನೆರಳುಡು ಏರ ಎತ್ತಿಲೆಕ ಅನಿಸುಂಡು. ಯಾನ್ ಆಡೆಗ್ ಪೋಡುಂದು ಅಲ್ಲಿಗ್ ಅನ್ಸುಂಡು. ದಾಯಕ್ ಪಂಡ ನಿಧಾನವಾದ ಆ ಆತ್ಮ ಅಲ್ಲಿಗ್ ಆಹ್ವಾನ ಮಲ್ಪರ ತೂಪುಂಡು. ಅಂಚಿನ ಕಡಿಕ್ ಈ ನೆರಳಂತೋದು ಈ ಪದ್ಮ ಪೋಪುಲು. ನೆಕ್ಸ್ಟ್ ಅಲ್ಲಿಗ್ ದಾದ ಆಪುಂಡು ಪಂದ್ ಅಲ್ಲಿಗೆ ಪದ್ಮಗ್ ಆತ್ಮ ಸಂವಹನ ಮಲ್ತಿ ಬೊಕ್ಕ ಈ ಆತ್ಮ ಪಾತೆರಿ ಬೊಕ್ಕ ಈ ಆತ್ಮ ಆಹ್ವಾನ ಮಲ್ತಿ ಬೊಕ್ಕ ಅಲ್ಲಿಗ್ ದಾದ ಆಪುಂಡು ಪಂದ್ ಅಲ್ಲಿಗೆ ಗೊತ್ತಾಪುಜಿ. ಈ ಅಕ್ಕಯ್ಯಮ್ಮನ ಪರಿಸ್ಥಿತಿ ಎಂಚಿಪ್ಪುಂಡು. ಇಂಚಿನ ಕಡೆಟ್ ಪದ್ಮಗ್ ನಾಡೊಂದು ಕಾತೊಂದಿಪ್ಪುನ ಈ ಅಮ್ಮನ ಪರಿಸ್ಥಿತಿ ಎಂಚ ಇಪ್ಪುಂಡು. ಅಕ್ಕಯ್ಯಮ್ಮ ಆ ಮಗಳಿಗೋಸ್ಕರ ಈ ನಮ್ಮತ ಆಣೆ ಭಾಷೆ ಆತ್ಮದೊಟ್ಟಿಗೂ ಕೊರ್ಪೊಲು. ಈ ಪನ್ಪ್ಲಿ ಸ್ಟೋರಿನ ಎನ್ ಪಾರ್ಟ್ ಲಾಗ್ 2 ಟು ಪಾರ್ಟ್ 1 ಈರ್ ಮತ ಈ ಪಾರ್ಟ್ 1 ಲಾಗ್ ತುಯ್ಯಾರು ಎಂಡ್ ಮುಟ. ಥ್ಯಾಂಕ್ ಯು ಸೋ ಮಚ್. ಧನ್ಯವಾದ. ಮಾತೆರಿಗ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪುನ ಮಾತ ಮದಪುರ್ಚಿ. ಈ ಹಾರರ್ ಸ್ಟೋರಿ ಎಂಜಾಯ್ ಇತ್ತಂಡು ಬಂದು ಕಮೆಂಟ್ ಮಲ್ಪುನ ಮಾತೆರಿಗ್ಲ ಸೋಲ್ಮೆಲು ಅಂಚನೆ ಧನ್ಯವಾದ.